ನಿಕಲೆಗ್ ಮಾತೆರೆಗ್ಲ ಯಾನ್ ಭಾನುಮತಿ ಶೆಟ್ಟಿ ಜರ್ಮನಿಡ್ದ್ ಮಲ್ಪುನ ಸೊಲ್ಮೆಲು ನಮಸ್ಕಾರಲು. ತುಳುನಾಡ ಬಂಧುಲೆ ಇನಿ ನಮ ಬಂಗುಡೆದ ಕೈದಿನ ಪಂಡ ನಿಕುಲು ಊರುಡು ಪೂರ ಮಲ್ಪುವರ್ ಎಂಕ್ ಗೊತ್ತುಂಡು ಆಂಡಲ ಯಾನ್ ಮುಲ್ಪ ಬಂಗುಡೆ ಗೆತ್ತೊಂದು ರಡ್ಡ್ ಬಂಗುಡೆನ್ ಕೈಪುಗ ಒಂಜಿ ಅರೆಗ್ ಒಂಜಿ ಎಂಕ್ ಅಂಚ ನಿಕಲೆಗ್ಲ ತೋಜಾಗ ಪಂದ್ ತೂಲೆ ಬಲೆ. ಬಂಗುಡೆನ್ ಮಲ್ತ್ದ್ ಪೊರ್ಲು ನಿರ್ಮಲ ಮಲ್ತ್ದ್ ರಡ್ಡ್ ಬಂಗುಡೆ ದೆತ್ತೊಂದೆ ಮೂಜಿ ಚಮಚ ಮೀನ್ ಕೈಪುನೆತ್ತ ಮಸಾಲೆದ ಪೊಡಿ ಬೊಕ್ಕ ಅರ್ಧ ಚಮಚ ಉಂದು ಮಂಜೊಲು ಬೊಕ್ಕ ಒಂಜಿ ಅರ್ಧ ಚಮಚ ಮುಂಚಿದ ಪೊಡಿ ಗೆತ್ತೊಂದೆ ಅರ್ಧ ಚಮಚ ಉಪ್ಪು ಯಾವು ಲಿಂಬೆ ಪುಳಿತ ರಸ ಉಂದು ಪೂರ ಒಟ್ಟು ಮಲ್ತ್ದ್ ಅವೆನ್ ಮಸಾಲೆ ಮೀನ್ಗ್ ಪಾಡೊಡು ಬೊಕ್ಕ ಒಂತೆ ಯಾನ್ ಸಜ್ಜಿಗೆ ದೆತ್ತೊಂದೆ ಮೀನುಗೊಂತೆ ಸಜ್ಜಿಗೆ ಉಂದು ಪೊಡಿತ ಲೆಕ್ಕ ಪಾಡೊಡು. ಮೀನ್ ಕೈಪರೆ ಬಾಣಲೆ ಗೆತ್ತೊನ್ಲೆ. ಎಣ್ಣೆ ಪಾಡ್ ಪಾಡ್ಗ ಪಂಡ ತೂಲೆ ಎಂಚ ಆಪುಂಡು ಪಂಡುದು ಯಾನ್ ಉಂದು ಉಂದು ಎಂಚಿನ ಪನ್ಪೆರತ್ತ ಅಡಿ ಪತ್ತಂದಿನ ಕಾವಲಿ ಪಂಡ ನಾನ್ ಸ್ಟಿಕ್ ಉಂಡತ ಅವೆನ್ ಗೆತೊಂದಿನಿ ಐಟ್ ಹೆಚ್ಚ ಎಣ್ಣೆ ಬೋಡುಂದಿಜ್ಜಿ ಅಂದ್ ಅವೆನ್ ಇತ್ತೆ ಒಂಚೂರು ಬೆಚ್ಚ ಆನಗ ನಮ ಆ ಮೀನುನು ಐಕ್ ಪಾಡ್ಗ. ಬಂಗ ಇಜ್ಜಿ ಬೇಗ ಬೇಗ ಆಪಿನ ಒಂಜಿ ಉಂದು ಮೀನ್ ಕೈದಿನ ಅಂಚ ತೋಜಾವೊಂದುಲ್ಲ ಯಾನ್ ಪಿದಾಯಿ ಇತ್ತಿನಕಲೆಗ್ ಪಂಡ ಒಂಜಿ ರಡ್ಡ್ ಮೀನ್ಲ ಕಂತ್ ಮಲ್ಪುಲೆ ದಾದ ಆವೊಡು. ಸಜ್ಜಿಗೆ ಕೂಡ ಆಯ್ತು ಒಂಚೂರು ಮಿತ್ತುದು ಯಾನ್ ಇಂಚಿನ ಪನ್ಪೆರತ್ತ ರವಾ ಫ್ರೈ ಮಲ್ಪುಗ ಪಂಡುದು ಇಂಗ್ಲೀಷ್ಡ್ ಪನ್ಪುನತ ರವಾ ಸಜ್ಜಿಗೆದ ಪಾಡ್ದ್ ಕೈಪುಗ ಅಂದ್. ಎಣ್ಣೆ ಬೆಚ್ಚ ಆಪುಂಡ ತೂಪೆನ್ ಎಣ್ಣೆ ಬೆಚ್ಚ ಆಂಡ್ ಯಾನ್ ಮೀನುನು ಪಾಡುವೆ ನಿಕುಲು ಎನ್ನರ್ ರಡ್ಡೆ ಮೀನ್ ತೋಜಾವೊಂದುಲ್ಲೊಲು ಪಂದ್ ಅಂದ್ ಎಂಕುಲು ರಡ್ಡ್ ಜನ ಅಂಚಾದ್ ಯಾನ್ ನಿಕಲೆಗ್ ರಡ್ಡೆ ಮೀನ್ ತೋಜಾವಂದೆ ಯಾನ್ ಹೆಚ್ಚ ಮಲ್ತುದು ಮೀನ್ ಏಪಲ ಕೈತಿ ಬೊಕ ದೀವರೆ ಬಲ್ಲಿ ಅವೆನ್ ಬೆಚ್ಚ ಬೆಚ್ಚನೆ ತಿನೊಡು ಅಂಚ ತೂಲೆ ಯಾನ್ ಉಂದು ಎಡ್ಡೆ ಮುಂಚಿ ಕುಟ್ಟು ದೀತೆ ಎಡ್ಡೆ ಮುಂಚಿದ ಪೊಡಿ ಬೊಕ ಐತ ಮಿತ್ತ್ ಒಂಚೂರು ಪಾಡ್ಗ ಅವು ಲಾಯ್ಕ್ ಆಪುಂಡು ಅಂದ್ ಬೊಕ ಯಾನ್ ಉಂದೆನ್ ಮೀನುನು ಏಪಲ ಪೂರ ಬದ್ ಪೂರ ಬದಿಲ ಯಾನ್ ಅವೆನ್ ಕೈಪುವೆ ಪಂಡ. ತೂಲೆ ಯಾನ್ ಎಂಚ ಮಲ್ಪೆ ಪಂದ್. ಅಂಗುಡಿಡ್ ಮೀನ್ದ ಪಸೆಲ ಉಪ್ಪುಂಡು ಸಾರಿ ಎಣ್ಣೆದ ಪಸೆ ಉಪ್ಪುಂಡತ ಅಂಚದ್ ಹೆಚ್ಚ ಎಣ್ಣೆ ಬೋಡಾಪುಜಿ. ಎಂಕ್ ಅರಿತ ಪೊಡಿ ಪಾಡ್ದ್ ಮಲ್ಪುನ ಮಸ್ತ್ ಖುಷಿ ಆಂಡ ಮೇರೆಗ್ ಸಜ್ಜಿಗೆದ ಪೊಡಿ ಪಾಡ್ದ್ ಮಲ್ಪುನ ಖುಷಿ ಅಂಚಾದ್ ಇನಿ ಯಾನ್ ಉಂದೆತ ಸಜ್ಜಿಗೆ ಪಾಡ್ದ್ ಮಲ್ತೊಂದುಲ್ಲೆ ಅವ್ವೆ. ಎಲ್ಲೆ ಎನ್ನ ಐತಾರದ ಬ್ಲಾಗ್ಗ್ ಪಂಡ ಒಂಜಿ ಕತೆಕ್ ಒಂತೆ ಪೊರ್ತು ಬೋಡಾಪುಂಡು ಅಂಚ ಯಾನ್ ಎನ್ನೆ ಉಂದೆನ್ ಇನಿ ಮಲ್ತ್ದ್ ಮಲ್ತ್ ದೀದಿತ್ತೆ ಯಾನ್ ಅಂಚ ಪಾಡ್ ಬುಡ್ಕ ಪಂಡದ್ ನಿಕ್ಲೆಗ್ ಒಂಜಿ ಅದನಟ ತೂಲೆ ಮಾತೆರ್ಲ ಒಂತೆ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಲೈಕ್ ಪಾಡ್ಲೆ ಶೇರ್ ಮಲ್ಪುಲೆ. ಎನ್ನ ಉದ್ದೇಶ ನಮ್ಮ ಜವಣೆರ್ ತುಳು ಪಾತೆರಡ್ ಪಂಡುದ್ ತುಳು ಕಲ್ಪಡ್ ಪಂಡ ಹೆಚ್ಚಾದ್ ಜನಕುಲು ಇಂಗ್ಲೀಷ್ನೇ ನಮ್ಮ ಒಂಜಿ ಭಾಷೆದ ಲೆಕ್ಕ ಮಲ್ತೊಂದುಲ್ಲೆರ್. ಇತ್ತೆ ಯಾನ್ ಬಂಗುಡೆ ಕೈದಿನ ಪಂಡ ಕೆಲವೆರೆಗ್ ಅವು ಮಂಡೆಗೆ ಪೋಪುಜಿ. ಇತ್ತೆ ಫಿಶ್ ಫ್ರೈ ಪನ್ಪೆತ ಅವು ಮಂಡೆಗ್ ಪೋಪುಂಡು ಬೇಗ ಪೋಪುಂಡು ಮಸ್ತ್ ಜನ ತೂಪೆರ್. ಆಂಡ ಎನ್ನ ಒಂಜಿ ಉದ್ದೇಶ ಎನ್ನ ಒಂಜಿ ಪ್ರಯತ್ನ ನಮ್ಮ ಪಿರಾಕ್ದ ಒವು ಒಂಜಿ ತುಳುಟು ಪಾತೆರ್ಗ ತುಳುಟು ಮಲ್ಪುಗ ತುಳುನಾಡುದ ಒಂಜಿ ಕಟ್ಟು ಕಟ್ಟಲೆನ್ ಒರ್ತೊಂದು ಪೋಯಿ. ಇತ್ತೆ ಬೇತೆ ದೇಶದ ಬೇತೆ ನಮ್ಮ ರಾಜ್ಯದ ಒಲ್ಪಲ ಪಂಡ ಬೇತೆ ಬೇತೆ ಕಲ್ಪು ಕಲ್ಪುನ ಅವು ಏಪಲ ಅವೊಂಜಿ ಬಾರಿ ಖುಷಿತ ಉಂದು. ಇತ್ತೆ ಯಾನ್ ಮುಲ್ಪ ಜರ್ಮನ್ದಲ ಕಲ್ದೆ ಮಲ್ಪುವೆ ಅಂಚ ದಾಲ ಇಜ್ಜಿ. ಆಂಡ ಎನ್ನ ಅಮ್ಮನ ಅಟಿಲ್ ಇಜ್ಜಿಡ ಎನ್ನ ಅಜ್ಜಿನ ಅಟಿಲ್ ಯಾನ್ ಮರತಿಜಿ ಅಂದ್ ಅವು ಮುಖ್ಯ. ಬೇತೆ ಮಲ್ಪುಲ ಇತ್ತೆ ಮರಣಿ ಯಾನ್ ಉಂದೆತ ಮುಲ್ತ ಜರ್ಮನ್ದ ಒಂಜಿ ಮಲ್ತ್ ಕೊರಿಯತೆ ಉಂದು ಕಾಯಿ ಕಜಿಪುದ ಒಟ್ಟುಗು ನೂಡುಲು ಉಂದು ಪಂಡುದು ಕಸೆರೋಲೆ ಪಂಡುದು ಅಂಚ ಕಲ್ಪುಗ ನಮಕ್ಲ ತಿನರೆ ಆಶೆ ಆಪುಜ ಬೇತೆ ಬೇತೆ ನಮೂನೆದ ಅಂಚನೆ. ಆಂಡ ನಮ್ಮ ಅಟಿಲ್ ನಮ್ಮ ಒಂದೇನು ಮರದ ಪೋಡ್ಚಿ ಅಂಚನೆ ನಮ್ಮ ಭಾಷೆಲ ಮರಪೋಡ್ಚಿ. ಅವು ಎನ್ನ ಒಂಜಿ ಮಲ್ಲ ಕಳಕಳಿ ನಿಕಲ್ಡ. ಇತ್ತೆ ತೂಲೆ ಬಂಗುಡೆ ಕೈತಾಂಡ್ ರಡ್ಡ್ ಬಂಗುಡೆ. ಈಗ ಎಂಕಲೆಗ್ ಅವೆ ನುಪ್ಪು ಬೊಕ ಸಾಂಬಾರು ಉಂಡು ಉಂದೆತ ಮಲ್ದಿನ. ಅಂಚ ಐತೊಟ್ಟುಗು ತಿನ್ಪ ಎಂಕುಲು. ಅಂಚ ನಿಕುಲ್ಲ ಉಂದೆನ್ ಇಂಚನೆ ಬೇಗ ಬೇಗ ಮಲ್ಪುಲೆ, ಲಾಯ್ಕ್ ಆಪುಂಡು, ಬಂಗ ಇಜ್ಜಿ ಅವೇ. ಏಪಲ ಜೋಕುಲೆಗ್ ಆಪುಂಡತ ಬಂಗ ಬರೊಡು ಪಂದ್ ಇಜ್ಜಿ, ಉಂದು ದಾಲ ಇಜ್ಜಿ, ಅಂಚನೆ ಮಲ್ತ್ ತಿನ್ಲೆ. ನನ ಎಂಕ್ಲೆಗ್ ಬಡಾಪುಂಡು, ಒಣಸು ಮಲ್ಪುವ. ಎಲ್ಲೆ ತಿಕ್ಕುಗ ಐತಾರದ ಕತೆಟ್ ಭಾನುಮತಿ ಶೆಟ್ಟೀಸ್ ಕಿಚನ್. ನಿಕಲ್ನ ಮೋಕೆದ ಭಾನುಮತಿ ಶೆಟ್ಟಿ.